ಮೂಲೆಂಗನ ರಟ್ಟಿದ ಲಗದ ರಿಮೋಟ್ ಅಂತ ಬಲ್ಪುಂದಿಗೆ ಯಾವುದು ಏಲಕ್ಕಿ ಉದ್ದೊಂದು ಅಣ್ಣ. ಸೊ ಗಾಯ್ಸ್, ಅದೇ ನಿಮ್ಮ ಪೊತ್ತು ನೀತನಿದ್ದೆ. ಕಾಯಲಿಗೆ ಅಂತ ಮುಂದೆ ಈಗ ಮಿತ್ತ ಸೈನ್ಸ್ ಆಂಡ್ ತಿಂಗಳ ಗೆತ್ತಿಪ್ಪ. Hey guys, welcome back to new vlog. ಎಂಚೋಲರ್ ಮತ ಇಲ್ಲಿ ನಮ್ಮ ಕಾಯಿ ಹೋಲಿಗೆ ಮಲ್ಪರ ಬಿದರ್ದ ಇನ್ನು ಅಪೂರ್ವ ನಮ್ಮ ಕಾಯಿ ಹೋಲಿಗೆ ಮಲ್ಪೋಲಿಗೆ ಅಂದ್ ಎಂಕಲಿಗೆ ಫಸ್ಟ್ ಟ್ರೈ ಕಾಯಿ ಹೋಲಿಗೆ ಮಲ್ಪರೆ. ಕಾಯಿ ಇಂಚಾಪನೊಂದು ಮಾತಿರಲ್ಲ ತರೆ ಬಿರಿಯಾನಿ ಮಿಸ್ ಮಾಡ್ಕೊಂಡು ಪರ ತರೆ ಬಿರಿಯಾನಿ. ಅರೆ ಇಂಚಿಡೆ ನಮ್ಮ ಅಪೂರ್ವ ಬೆಲ್ಲ ಬೆಲೆ ತಂದುಳ್ಳು. ರೆಡಿ ಮಲ್ದಿಂದ ಈಸಿ ಆಗ್ತದೆ. ಓಕೆ, ತುಳು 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 ರಡ್ಲ ಬೋಡಲ್ಲ ಈಗ ರಡ್ಲ ಮಲ್ಲ ಕಾಂತ ಮಲ್ಲಳ್ಳ ನಿತ್ತನು ರಡ್ಲ ಸಾಕಂಡಪ್ಪ ಪೆಟ್ಟು ಬಂದ ಯಾರು ನಟ್ಟುಗು. ಎಂತ ಮಾಡೋದಾ? ಅದು ಏಲಕ್ಕಿ ಬೇಕು, ಅದಕ್ಕೆ ರೆಡಿ ಮಾಡಿ ಇಡೋದು. ಓಕೆ, ಐಕೆ ಇತ್ತೆ ಏಲಕ್ಕಿ ಬೋರ್ಡ್ಗೆ ಏಲಕ್ಕಿ ರೆಡಿ ಮಾಡ್ದೊಂದು. ಸುರುಕಿತ್ತೆ ನಮಕ್ ನಮ್ಮ ನೀ ಒಂದೇಟು ಮಲ್ಪುನತ್ತು ಮೈದೋಡು ಮಲ್ಪುನತ್ತು ನಮ್ಮ ಚಪಾತಿ ಹಿಟ್ಟು ಮಲ್ಪುನ. ಚಪಾತಿ ಇಡ್ರಾ? ಅದಕ್ಕೆ ಐತೆಲ್ಲ ಜೋಕ್ಲಿ ತಿಂದ್ರೆ ಚಪಾತಿ ಹಿಟ್ಟು ಮಲ್ಪ. ಓಕೆ, ಮಲ್ಲಜ್ ಅನ್ವೇಷಣೆ ಪಸ ಹೊಸ ಅನ್ವೇಷಣೆ ಪೋಡು ನಮಕ್. ಗಾಯ್ಸ್, ನಮ್ಮ ಇನಿ ಚಪ್ ಒಂದು ಚಪಾತಿ. अरे बस कर, रुलाएगा क्या? ಎಂದಿಡ್ರ ಬಾಬಾ? ಗಾಯ್ಸ್, ನಮ್ಮ ಇನಿ ಏನಿದೆ? ಕಾಯಿ. ಕಾಯಿ ಹೋಳಿಗೆ, ನಮ್ಮ ಕಾಯಿ ಹೋಳಿಗೆ ನೀ. ನಮ್ಮ ನಮ್ಮ ಇಲ್ಲ. कुछ पूछा? पूछा मैंने कुछ? ಅಂದ್ರೆ ನಮ್ಮ ಎಂತ ಅದನ್ನೆತ್ತ ತಾನಿಲ್ಲ. ನಮ್ಮ ಇನಿ ಗೋಧಿ ಹಿಟ್ಟು ಮಲ್ಬೋದು ಮೈದಾ ಯೂಸ್ ಮಾಡ್ತಂದು ಇಜ್ಜಾಗೆ. ಸೊ ಅಪುರ ಎಕ್ಸ್ಪರಿಮೆಂಟಲ್ ಇದೆಲ್ಲ ಕಾಯಿ ಹೋಳಿಗೆ ತೂಕ ಇಂಚಾಪನೊಂದು ಏಲಕ್ಕಿ ಗುದ್ದೊಂದು ಬೇರೆ. ಮೂಲೆಂಗನ ರಟ್ಟಿದ ಲಗದ ರಿಮೋಟ್ ಅಂತ ಬಲ್ಪುಂದಿಗೆ ರಿಮೋಟ್ ದರ್ಥ ಅರ್ಥ ಮಾಡಿಯದು ಇಲ್ಲಿ ಬಾಯಿಡ್ ಹಾಕ್ತಿನು. ಆಯೋ, ರಿಮೋಟ್ ಕೊರ್ಲೆ, ಅಪ್ಪ ಕೊರ್ ರಿಮೋಟ್. ಅಲ್ಲ ಈತೀರೆ ಕೈ ಕೊರ್ಪಿನಿ ಇವಾಗ ಬೇರೆ ಹೋಯ್ತು. ಸಾರು ಸೇಮ್ ಅಪ್ಪೆ ಲಕ್ಕನಿ ಆಯ್ಜ ಟಿವಿ ಪಾಡು ಅಂತ ಅಪ್ಪಿರಿ. ಸೊ ಗಾಯ್ಸ್, ಇತ್ತೆ ನಮ್ಮ ಗೋಧಿ ಹಿಟ್ಟು ಮಾಡೋದಲ್ಲ, ನಮ್ಮ ಅದ್ರ ಗೋಧಿ ಹಿಟ್ಟು ಆಶೀರ್ವಾದ the Ashirwad. So ಇತ್ತೆ ಗೋಧಿ ಹಿಟ್ಟು ಪಾಡಿಯರು, ಒಂಚೂರು ಸಾಲ್ಟ್ ಹಾಕಿ ಪಾಡಿಯರು. ಚೂರು ಎಲ್ಲ ಪೌಡರ್. ಓಕೆ, కొంత ಎಲ್ಲೋ ಪೌಡರ್. ಪೊಡಿ ಇಂಚ ಮಾಡ್ತದೆ. ಓಕೆ, ಬರ್ಲ ಮಿಕ್ಸ್ ಮಾಡ್ಪೊಡಿ ಪೂರಿ ರೆಡಿ ಮಾಡ್ಬಿಡುತ್ತಾ. ಅದೇ ಇಂಚ ನೀರು ಪಾಡೋಡು ಇಂಚ. ಹ್ಞೂ. ಎಲ್ಲ ಎಲ್ಲ ಒಂದು ಮಾಡ್ಕೊಂಡು ನಾವು ಆಯ್ತು ಚಪಾತಿ ಗಿಂಚ ಮಾಡ್ಕೊ ಅಂಚ. ಓಕೆ. ಸಾಫ್ಟ್ ಆಗೋಡು ಮಾತ್ರ. ಜಜಾ. ನಮ್ದು ವಿಡಿಯೋ ಉತ್ತಮ ಬರೋಡಪ್ಪ ಲೈಟಿಂಗ್ ಐಕೆ ಅಂತ ಸ್ವಲ್ಪ ಆ್ಯಂಗಲ್ ಕರೆಕ್ಟ್ ಉಂಟು. ಆ ಮಮ್ಮೇರೆ. ಏಯ್ ಕರೋ ರಿಮೋಟ್ ಆಯ್ತು ಮೋನಾಗಿಟ್ಟು ರಿಮೋಟ್ ಅದೇ ಅಣ್ಣೇ ಇದ್ರಿ ಮಗನ ತಗಡು ತಗಡು ಕದಡು ಅಯ್ಯೋ ಒಂಜಿ ಬೋಲ್ ಆಯ್ಡು ಒಂಜಿ ಉರೇ ಬೇಡ ಬೋಲ್ ಉಂಡು. ಓ ಅಲ್ಲ ಮೂಲಿಯಾ ಆ ಅಲ್ಲಯ್ಯ ತಿಕ್ಕಡ. ಬರ್ಸಕ್ಕೆ ಅವನುನ್ನದ ತೆರಿಗೆ. ಅನ್ನ ಬೇಗ. ಗೈಸ್, ಟೂ ಮಚ್ ಹಾಟ್. ಅವಿನ ಬುಡದಿ ಬರಿಟಿಲ್ಲ ಅಂಚದ ಹಾಟ್. ಗೈಸ್, ಇಜ್ಜಿರ್ಲ ಭಯಂಕರ ಸೆಕೆ ಉಂಟು, ಫುಲ್ ಬೇಗ ಪೋಯಾನ. ಆರು ದಾದಾರ ಪ್ರಭು. ಆ ಎಂತ ఉందా ఇది ఎక్కడ ఏం కోరినా ಆತದ ಇಲ್ಲ ಕೊರ್ಪಿನಿ ಏನ್ ಆದಿ ಕೊರ್ಪೆ. ಹಾಂ, ಒಂದು ಕಂತು ಕೊರ್ನು ತಾತನ ಹೋಯ್ತು ಏನೋ ಓಮ ಅಂತ ಕೊರಡ ಆಡ. ಲೈಕ್ ಅವು ಪೂರ So, guys. ಚೂರು ಎಣ್ಣೆ ಪಾಡ್ದು ಫುಲ್ ಮಲ್ತದ ದಿದ್ದೆ ಅವೇ. ನಮ್ಮ ಅವು. ಈಗ ಅದು ಲಾಸ್ಟ್ ಫೈನಲ್ ಚೂರು ಎಣ್ಣೆ ಬಾಡ್ದು ಐಕ್ ಏನನ್ ಪೇರು. ಕೋಟ್ ಮಲ್ತದ್ದು. ಹಾಂ, ಓಕೆ. ಏದು ಬರ್ತೀವಿ ಅದೊಂದು. ಅಂಚದಲ್ಲಿ ಇಜ್ಜಿ ನಾವು ಒಂದು ಮಲ್ಪದ. ಹಾಂ, ಓಕೆ ಓಕೆ. ಗ್ರೈಂಡ್ ಮಲ್ತ. ತಾರ ಆಯ್ತಾ? ಹೌದಾ. ತಾರ ನೀನು ಗ್ರೈಂಡ್ ಮಾಡ್ಕೊಳ್ತೆ, ಆ ಗ್ರೈಂಡೇ ಒಂದಿಜ್ಜಿ. ಆಪುಂಡಿ ಉಂಟುಲಿ ಕಡಪುಂಡಿ ಪೂರ ಅಮಸರ್ರೆ ಬಲ್ದಿ. ಓಪನ್ ಆಗಿ ಗಾಡಿ. ಆಣದ ಇದೆ ನೆಡ್ದು ಬೊಕ್ಕ ಇಂಕುಲು. ಓಕೆ, ತಾರ. ಇಂಚ ಗೆಪ್ಪೊಡು, ಇಂಚ ಗೆತ್ತದ, ಇಂಚ ಗ್ಯಾಸ್ ಆನ್ ಮಲ್ಪೊಡು. ಅಡ್ ಬೊಕ್ಕ ಇಂಚ ದೊರ್ಪೊಡು ನೀನು ಗೊತ್ತಾಂಡೆ. ಓಕೆ, ಮತ್ತೆ ಪಾಡ್ದಿತ್ತೆ ನಿನ್ನ ಏನನ್ ಪಿನ್ನಕ್ಕೆ ಪೊತ್ಪುನದ. ಪೊತ್ಪೊಡು. ಪೊತ್ಪೊಡು. ಒದುಪೊಡು. ಒಂದು ಕೆಟ್ಟಂಡ ಹೆಂಗ್ ಗೊತ್ತಿತ್ತು ದಾಪಂದ್ರೆ ಫಸ್ಟ್ ಟೈಮ್ ಮಲ್ಪುನು ಗೊತ್ತಾಣ. ಇದು ಮಟ್ಟ ಟ್ರೈ ಮಲ್ದು ಜೋಲು ತೂಕ ಐನ ಆಪುಂಡು. ಪೂರಣೆ ಇಂಚನೆ ರೀಲ್ಸ್ ಎಂಕ್ ತಿಕ್ಕಂಡು ಐಕ್. ಐಟೇನ ಗೋದಿಟ್ಟು ಪಾಡಿತ್ತಿನ. ಐಟ್ ಅಂದ್ ಅಂದ್ ಪಂಡ ಅವು ಜೋಕ್ಲೆಗ್ಲ ಕೊರಲಿ ಅಂದ್ ಒಬ್ಬಳು ನಮ್ಮ ಐದಿನ ಜೋಕ್ಲೆ ಮೈದ ನಮ್ಮ ಕೊರ್ಪುಜತಾ. ಹಾಂ ಹಾಂ. ಅವು ಎಡ್ಡೆ ಅಂದ್. ಓಕೆ, ಸೊ ಗಾಯ್ಸ್, ಅಲ್ಲೇ ನೀನು ಪೊತ್ತು ದೀತನಿತ್ತೆ. ನೆಕ್ಸ್ಟ್ ಏನಾ? ನೆಕ್ಸ್ಟ್ ಅವು ಏಲಕ್ಕಿ ಬೊಕ್ಕ ಬೆಲ್ಲ ಉಂಟು, ಅವೆಲ್ಲ ಮಿಕ್ಸ್ ಮಾಡ್ತಿದ್ದೆ ಕುಜುನ್ ಕೊಡಿ ನಿಮಿಷ. ಓಕೆ, ಅಲ್ಲೇ ನೋಡಿ, ಏಲಕ್ಕಿ ಕಡೆ ಪೊಡಿ ಮಲ್ದೈತಿನ. ಅಂಚನೆ ಮೂಲ ಬೆಲ್ಲ ಒಂದು ಮಲ್ದಿತ್ತು, ನೀರು ನೀರು ಹಾತೀನಿ ಬೆಲ್ಲ ಹ್ಞೂ. ಬೆಚ್ಚ ಉಂಡಣ್ಣ ಇತ್ತೆ ಪಾಡ್ ನೋಡಿ ಕೊರ್ಪು ಅಂದ್ ಕೊನೊಂದಿಲ್ಲ ಪೊತ್ತುನ ಪೊತ್ತಾಡೆ ಹೊಡೆದಿಲ್ಲ ಕಾಯಿ. ಹೆಂಗ ಗೊತ್ತು, ಹೆಂಗ ಗೊತ್ತಿದೆ ಅದರ. ಅಂಚೆ ಹೆಂಗೆ ಗೊತ್ತು. ಕಾಯಿ ಕಮೆಂಟ್ ಬರ್ತಾರೆ ಬೊಕ್ಕ. ಅವಳ ಪೂರ ಇವಾಗ ಲೇಡಿ ಪರವಾದಿ ಪೂರ ಪೂನು ಏನ ಮಾರೆ ಬುಡದಿ ಅಂಚ ಬುಡದಿ ಇಂಚ ಅಂತಾರ ಅಂತ ಅಂಚದಲ್ಲ ಇಜ್ಜಿ ಹೆಂಗ್ ಗೊತ್ತುಜ್ಜಿ ಅಂಚೆ ಅಂತ ಕೊರ್ನಿ ಇತ್ತೆ ಮಲ್ಪೊಲೆ ದಾನ್ ಹೆಂಗ್ ಗೊತ್ತುಜ್ಜಿ. ಚಪ್ಪ ಫ್ಯಾನ್ ದಡಿಗೆ ಗೊತ್ತಾ. ಹಾಂ, ಫ್ಯಾನ್ ದರಿದ್ದೀಕ ಬೊಯ್. ಇದೊಂದು ಫ್ಯಾನ್ ದರಿಗ್ ದಿಯ ಚಪ್ಪೆ ಚಪ್ಪೆ ಪಕ್ಕ. ನಮ್ಮ ನೆಕ್ಸ್ಟ್ ಬೇಲೆ ಇತ್ತ ಉರುಂಡೆ ಮಲ್ಪರುಂಡು. ಅಲ್ಲೇ ಆ ಪೂರ ವೀಡಿಯೋಗೋಸ್ಕರ ಬಾರಿ ಪೊರ್ಲಾತೋಲು. ವಿಡಿಯೋ. ಒಂದು मस्त जोक मारा रे या हंस रे हलकट हंस. ಪಾಡುಜ. ಪಾಡು. ಇಲ್ಲ, ಪಾಡ್ದುಜಾ. ಆನಿವರ್ಸರಿ ದಾನಿ ಪಾಡ್ದಿನ. ಮಲ್ಲೆ ಮಲ್ಲೆ ಚಪ್ಪ. ಓಕೆ, ಇದು ಚಪ್ಪಂಡ. ಏ ಪದ ಈರ್ಲೆ ಬೊರ್ಲಾಪಿನ ವಿಡಿಯೋ ಹಾಕೋಣ ಯಾನಂದು. ಬೊಕ್ಕ ಬೊರ್ಲ. ಈ ಪೊರ್ಲೆತ್ತ ಮಾರಿದಿ ಎಂಚೆತ್ತನ ಪೊರ್ಲೆ ಯಾನ್ ಯಾನ್ ಪೊರ್ಲತ್ತು ಸಿ ಸಿ ಏನ. ಬಲಿತೆ ಒಯ್. ಓಕೆ, ಹೋಯ್. ಇತ್ತೆ ನಮ್ಮ ಉಂಡೆ ಲಾಡು ಮಲ್ಪರಣ ಆಯ್ತಾ? ಮತ್ತೆ ಲಾಡು ಮಾಡ್ತಾರೆ ಒಂದು ಪಾಡೋಡು. ಅವು ಒಂದು ಬಾಡು ಬನ್ನ ಸಮ ಏನಂದು. ತಾರೆ ಪಾಡೋಡು ಬೊಕ್ಕ ಒಂದು ಏನೋ ಒಂದು ಒಂದತ್ತೋ ಬೆಲ್ಲ. ಬೆಲ್ಲ ಪಾಡೋಡು. ಆಕ್ಚುಲಿ ಬೆಲ್ಲ ಪಾಕ ಮಂತ್ ಪಾಡು ಮೇರು. ಬಗೀದ ನಂಜ ಮಲ್ದು ಮಣ್ಣಿ. ಒಂದು ನೆಕ್ಕೆ ಅನ್ ಗಾಯ್ಸ್ ಉದಾಸೀನ ಅಂದು. ಒಂದು ಅಡಿಲ್ ಮಲ್ಪನ ಉದಾಸೀನ. ಒಂದು ಅಪೂರ್ವ ಅಪೂರ್ವ. ಒಂದು ಅಪೂರ್ಣ ಅರ್ಧಂಬರ್ಧ ಅಟಿಲ್, ಸಾರಿ, ಅಪೂರ್ಣ ಅರ್ಧಂಬರ್ಧ ತೂಕ ಏನಾಪುಣಂದು. ಇಂತಲೇ ಯಾವ್ದು? ಯಾವ ಯಾವ? ಏಲಕ್ಕಿದು. ಅಲ್ಲೇ ಗಾಯ್ಸ್, ನೆಕ್ಸ್ಟ್ ಅವು ಏಲಕ್ಕಿ ಕಡೆ ಪುಡಿ ಮಲ್ದಿದ್ದೀನಿ ಪಾಡಿಯರು. ಯಾವ. ಹ್ಞೂ, ಓಕೆ, ಜೈ. ಈಗ ಹ್ಞೂ ಸಾಫ್ಟ್ ಆವಡತ್ತಾ? ಹ್ಞೂ. ನೆಕ್ಸ್ಟ್ ನಮ್ಮ ಅಸ್ತ್ರ ಕಾವಲಿ. ಹ್ಞೂ, ಒಂಚೂರು ರೆಡಿ ಆವೊಂದುಂಡು. ಸ್ಟಫ್ ಮಾಡ್ಬೋದಿದ್ದ. ನಲ್ಪ ಎಂತ ನಾಲ್ ಬರ್ತದೆ ಲೆಕ್ಕ ಸ್ಟಫ್. ಹ್ಞೂ, ತೂಕ ಇಂಚಾಪುಂಡು. ಗ್ಯಾಸ್ ಆನ್ ಮಲ್ಪಲೆ. ತೂಕ ಇತ್ತೆ ಎಂಚಾಪುಂಡು ಅಪ್ಪ ಎಕ್ಸ್ಪೆರಿಮೆಂಟ್ ತಮಾಂಡೆ ಅವು. ಅಂಚೆ ಒಂಚೂರು ಬಿದ್ದೆ. ಕೆಟ್ಟು ಇದು ಯಾವಾಗ ಒಂಚೂರು ದಪ್ಪ ಅಂತ. ಸುರಿತ ಹೋಳಿಗೆ ಮಗಲಿಕ್ ಮಗಲ್ ನಗಲಿ ಜೋಕ್ಲಿ ಲಕ್ಲಿ. ಭಂಡಾರ ಬಜ್ಜಿ ಅಲ್ಲೇ ಗಾಯ್ಸ್, ಕಾಯಿ ಹೋಳಿಗೆ ಬೇಯೊಂದು. बेटा, तुमसे ना हो पाएगा. ಸರಿ, ಕಾಯೊಂದುಂಡು. ಎಂದಿರ. ಈ ಕಡೆ ಐತೆ ಒಂಚೂರು ಪಿದೆ ಬತ್ತನ ತಾಗಿತ್ತೆ ಮೂಲು ಪ್ಯಾಚ್ ಪ್ಯಾಚ್ ಪೂರ ಪಾಡ್ ದಪ್ಪ ಮಲ್ತೊಂದುಲ್ಲುಲು. ಮತ್ತೆ ಅವಳು ಒಂದು ದಪ್ಪ ಮಾಡಾತೆ ವಿಷಯ. ಅವು ಆ್ಯಕ್ಚುಲಿ ಎಣ್ಣೆ ಹಿಡ್ಕೊಂಡು ಮನ್ಪು ಇಂಕೋ ಆಗುದಿ ಸ್ವಾಮಿ ದೇವರೇ. ಮಲ್ಲ ಇಜ್ಜಿ ನಮ್ಮನೆ ತಿನ್ಬಿನಿ, ಎಂಚ ಆಂಡಲ ತೊಂದರೆ ಇಜ್ಜಿ. ನಾನು ಇಂಚ ಮಲ್ಪರೆ ಆಪಣ ಇಜ್ಜ. ನಮ್ಮ ಒಂಜಿ ಪ್ರೇಕ್ಷಕರಿಗೆ ನಮ್ಮ ಬಂದು ಕೊರ್ಪಿನಿ, ಇಂಚ ಮಲ್ಪೊಲಿಯ ಮಲ್ಪರೆ ಬಲ್ಯ ಕೆಟ್ಟದಾಡದ ಇಡುವ ಕಂಚಿನ ನೋಡು ಬಗದ ಅನ್ಪಿನಿ. ಇದೇಂಚಿನ. ಒಂದು ಒಂದು ಪ್ಯಾನ್ ಕೇಕ್ ದಕ್ಕಾತನು. ಅವು ಬಾಲೆ ಪಾಡ್ಕೊಡಿ. ಇತ್ತೆ ಬೆಚ್ಚ. ಹತ್ತು ಬೆಚ್ಚ ಸತ್ತ. ಅಂದರೆ ಕಾಯಲಿಗೆ ಅಂತ ಮೂಲ್ದಿದ್ದ ಈಗ ಮಿತ್ತ ಸಿಂತಿರು ಸಿಂತಿರು. ಅಲ್ಲ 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 ಅಲ್ಲ, ಬೆಚ್ಚೊಂಡ್ಯಾ, ಬೆಚ್ಚೊಂಡಪ್ಪ, ಬೆಚ್ಚೊಂಡು ಬೆಚ್ಚ. ಹಾಯ್ ಹಾಯ್, ಒಂದು ಸೂಪಿ ಸೀಂತು ಅಡ್ದಲ್ಲ. ಬೆಚ್ಚೊಂಡಿಯಾ, ಬೆಚ್ಚೊಂಡಪ್ಪ, ಬೆಚ್ಚೊಂಡು ಅಂತಲೇ ಬೆಚ್ಚೊಂಡು. ಬಾನಿನಲ್ಲಿ ಮೂಡಿ ಬಂದ ಚಂದ ಮಾಮ ಅಂದ. ಅವಲಿ ಅವಲಿ ಅವಲಿ. ಬೆಚ್ಚೊಂಡು ಬೆಚ್ಚೊಂಡಪ್ಪ, ಬೆಚ್ಚೊಂಡು ಬೆಚ್ಚೊಂಡು ಅಂದಲಿಕ್ಕೆ. ಅದೇ ಗಾಯ್ಸ್, ನಮ್ಮ ಕಾಯಿ ಹೋಳಿಗೆ ರೆಡಿ. ಎಟ್ಟಾತಂడి ಆ್ಯಕ್ಚುಲಿ ಟೇಸ್ಟ್ ಉಂಟು ಏನು. ಇನ್ನು ಬಿಟ್ಟೆಲ್ಲ ಅನ್ಕೋ. ತಿನ್ನೋದಿಲ್ಲ ಅದೇ ಉನ್ನಂಡು ಉನ್ನಂಡು ಲಾಯ್ಕಂಡದಾ. ಹ್ಞೂ. ನನ್ನ ಶೋಕ್ ಗೊತ್ತನಿತ್ತೆ. ಫಸ್ಟ್ ತೆಂಗಲ್ಲ ಕೇಟಂಡು, ಬಟ್ ಒಂದು ಪೂರ ಎಡ್ಡೆ ಆತನಿತ್ತೆ ನೆಕ್ಸ್ಟ್. ಫಸ್ಟ್ ಮಲ್ಪುಗೆ ಪಲ್ಲ ಹಿಟ್ಟುಂಡಿ. ಹೌದು, ಆಂಡು ಇತ್ತೆ ಅಮ್ಮ ಕೊರ್ಕ. ಅಮ್ಮ, ಎಂಚಾದಮ್ಮ ನೋಡಿತ್ತೆ ತಿಂದು? ಹ್ಞೂ, ಎಂಚಾತಂಡು? ಸೂಪರ್. ಹಾಂ. ಸೂಪರ್ ಆತಂದೆ. ಸೂಪರ್ ಅದನ. ಫಸ್ಟ್ ದಿನ ಅದೇ ಫಸ್ಟ್ ದಿನ ಜೋಕು ತಿಂದ. ಫಸ್ಟ್ ದಿನ ಚೂರು ಉನ್ನಾಂಡ ಪಿದೇವತ್ತಿಲ್ಲ ಕಾಣ ಬೆಲ್ಲ ಉನ್ನಾಂಡ ಅಂತ ಪರ್ಫೆಕ್ಟ್ ಅದನ್ನು. ಬಕ್ಕದ ಬರ ಲೈಕ್ ಅದನಾ. ಓಕೆ, ಜೈ. ಅಪ್ಪ ಮಾತೆಲ್ಲ ಟ್ರೈ ಮಲ್ಪೊಲಿದ. ಹಾಂ, ಜೈ. ಅನ್ನ ತಿಂಡಲು ಕೂಡ ದೊಡ್ಡ ನಗಿಯನ್ನು ತಿನ್ಬಿನಿ ಇಂಚಿನ ದಕ್ಕುನಿ ಪುರ ಒಕ್ಕಡೆ ತೊಡು ಮಾತ್ರ. ಇದು ಯಾನ್ ಟ್ರೈ ಮಲ್ಪೆ ಎಂಚಾದ ಮನ್ಪೆ. ಈ ರೆಡ್ ಅಂದೇವ ನೋಡಿ. ಹೆಂಗ್ ಕೊರಿಯರ್ ಒಂಚು ಉಂಡಾಣಲ್ಲ. ಎಂತದ? ಟೇಸ್ಟ್. ಸೂಪರ್ ಆತು ಗಾಯ್ಸ್. ನಿಗುಲ್ಲ ಟ್ರೈ ಮಲ್ಪೊಲಿ. ದಕ್ಕುನಿ ಆಂಡ್ ದಕ್ಕುನಿ ಫಿನಿಶ್ ಅಡೆ. ನಿಗುಲ್ಲ ಗೋಧಿಟ್ಟು ಟ್ರೈ ಮಲ್ಪಲೆ. ಮೈದ ಟ್ರೈ ಮಲ್ಪಡಂದಾಲ ಇಜ್ಜಿ. ಗೋಧಿಟ್ಟು ಮಲ್ಪರೆ ಆಪುಂಡು. ಆಪುಜಿಂದಾಲ ಇಜ್ಜಿ. ಎಂಕು ಟ್ರೈ ಮಲ್ತಾ ಲಾಯ್ಕ್ ಟೇಸ್ಟ್ ಲ ಬೈಂದದೆ. ಪೂಜಿ. ದಾಲಾಜಿ ಗಾಯ್ಸ್, ಮಸ್ತ್ ಈಸಿ ಉಂಡು. ನಿಗುಲ್ಲ ಟ್ರೈ ಮಲ್ಪೊಲಿ ಇಲ್ಲಾಡು. ನೆಕ್ಸ್ಟ್ ನಾನು ರಮೇರ್ ಮಲ್ಪೇರು, ಮಸ್ತ್ ಈಸಿ ಉಂಡವು. ದಾಲಾಜಿ ಅವರನ್ನ ಗೊತ್ತಾಗಿದೆ ಮೇಲೆ. ಸೊ we hope ನಿಮಗೆ ಒಂದು ವಿಡಿಯೋ ಇಷ್ಟ ಆಣದ ಎನ್ನುವ. ಈ ವಿಡಿಯೋ ಇಡೀ ಏನು ಮಲ್ಪ ಒಂದು ಕಿಂಜ ವಿಡಿಯೋ, ಮಸ್ತ್ ಸಿಂಪಲ್ ರೆಸಿಪಿ. ದಾಲ ನಿಗಲೆ ಬಾರ ಬಂಗ ಇಜ್ಜಿ. ಅತಾ? ನಿಗುಲ್ಲ ಟ್ರೈ ಮಲ್ಪೊಲಿ ಇಲ್ಲಡೆ. ಜೋಕ್ಲೆ ಪೂರ ಅಂಗಡಿ ಕಂಪನಿ ಒಂದೆಟ್ಟೆ ಇಲ್ಲಡೆ ಮಲ್ತದ. ಕೆಲವರು ಜೋಕುಲಿಗೆ ಪೂರ ಪನ್ಪಿನಿ, ಜೋಕುಲಿ ಕೊರ್ರೆ ಪೂರ ಫುಡ್ ಪಜಾತ ಅದಾಗ ನಮ್ಮ ಅಂಗಡಿದ ಕೊರ್ರೆ ಎದುರು ಬೀರೋದಪ್ಪ. ಸೊ ನಿಗಲೆ ಒಂದೇನೆ ಮಸ್ತ್ ಈಸಿ ಉಂಡು. ಇಲ್ಲ ಟ್ರೈ ಮಲ್ತ ಜೋಕುಲೆಲ್ಲ ಕೊರಲಿ. ಇವಾಗ ಗೋಧಿಟ್ಟು ಮಲ್ದಿನ ಅದೆಲ್ಲ ತೊಂದರೆ ಹೆಚ್ಚು ಜೋಕುಲಿ ಕೊರ್ರೆ. ಸೊ we hope ನಿಗಲಿಗೊಂದು ವಿಡಿಯೋ ಇಷ್ಟ ಆಂಡ್ ಬಂದು ಎನ್ನುವ. ಇಷ್ಟ ಆದಿತ್ತಿಂದ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪಲೆ, ಕಮೆಂಟ್ ಮಲ್ಪ್ಲೆ, ಮಸ್ತ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಸೊ ಗಾಯ್ಸ್, ನನ್ನ ಸಿಕ್ಕ ನಮ್ಮ ನೆಕ್ಸ್ಟ್ ವ್ಲಾಗ್. ಅದ ಮುಟ್ಟ ಮಾತಿರ್ಲ ಖುಷಿ ಖುಷಿ ಇಡುಪ್ಪುಲಿ, ಮಾತಿರ್ಲ ತೆಲ್ಪ ಒಂದು ಪುಲಿ. ಈ ನಿಗುಲ್ಲ ತಿಳ್ಪಲೆ. ಸರಿ ಗಾಯ್ಸ್, ನಾನು ಸಿಕ್ಕ next vlog. Until then, tata, bye bye, take care. Finally and and ಈ ತಿಂಗಳ ಗೆತ್ತಿಬ್ಬ ಮಸ್ತುಂಡು. ಸೊ ಜೋಕುಲಿಗೆ ಬಡನಾಗ ತಿಂದ್ರೆ ಹಾಪುಂಡು. ಹಾಟ್ ಬಾಕ್ಸ್ ಪಾಡ್ದಿ ಅಡಿಗೆ. ಜೋಕುಲು ಜಾಸ್ತಿ ಆಮೇಲೆ ತಿಂತಾರೆ. ಎಂಕ್ ಡೌಟ್ ಏಜಿಲ್ಪ ಅಂದ್ ಯಾನಾತ ತಿನ್ಪು ಬೆಲ್ಲದ ಜಾಸ್ತಿ.